ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತಿರಲ್ಲ ಇನಿ ಅನಂಜಿ ಕೋರಿ ಆಜೆನ ಸಿಂಪಲ್ ಮಂತಂದುಲ್ಲೆ ಐಕ್ ದುಂಬು ನಿಕ್ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲ್ ಬಟನ್ ಒತ್ತಲೆ ಸಿಂಪಲ್ ಆಯ್ನ ಕೋರಿ ಸುಕ್ಕ ಇಂಚ ಮನ್ಪುನಿ ಪಂದು ತೂಕ ದಾಲ ಬಂಗಜ್ಜಿ ಒಂಜಿ 10 ಇರುವ ಉದ್ದ ಮುಂಚಿನ ನಮ್ಮ ಫಸ್ಟ್ ಗ್ರೈಂಡ್ ಮನ್ಪುಗ ಯಾನ್ ಪೊತ್ತಿಜಿ ದೊಂಬುಡು ಪೊರ್ಲು ನುಂಗಾದು ದೀತೆ ನುಂಗುದಿನ ಮುಂಚಿ ಪಜ್ಜಿ ಪೊತ್ತು ಪೊಡುಂದಾಲಜ್ಜಿ ಐಕ್ ಒಂದು ಚಮಚ ಎಡ್ಡೆ ಮುಂಚಿ ಬೊಕ್ಕ ಒಂದು ಚಮಚ ಜೀರಿಗೆ ಯಾನ್ ಕೈಟ್ ಪಾಡೋನಲ್ಲ ಅಂದಾಜಿಗೆ 2 ಚಮಚ ಕೊತ್ತಂಬರಿ ಮತ್ತು ಪಾಡ್ದು 4 ಮೆಂತ್ಯ 4 ದಾಸಮಿ ಒಂಚೂರು ಪೊತ್ತುದೆ ಒಂದು ಮಾದ ಪೊತ್ತೀಜಿ ದೊಂಬುಡು ಮಾದ ನುಂಗಾದಿತ್ತನ ಇತ್ತೆ ಬಲೆ ಸಣ್ಣ ಮನ್ಪುಗ ಗ್ರೈಂಡೆಡ್ ಮಿಕ್ಸಿಗೆ ಪಾರ್ದು ಇತ್ತು ಸಣ್ಣ ಯಾವುದು ಅದ ಇತ್ತು ಅವೇ ಮಿಕ್ಸಿಗೆ ಒಂಜಿ ಏಳೆನ್ಮ ಬೆಳ್ಳುಳ್ಳಿ ಒಂಜಿ ಅರ್ಧ ಕಂಡೆ ನೀರುಳ್ಳಿ ಯಾವುದು ಬೊಕ್ಕ ಒಂಜಿ ತಾರಾಯಿ ಮಲ್ಲ ಗಡಿ ತಾರಾಯ್ದುದು ಅರ್ಧ ಗಡಿ ತಾರಾಯಿ ಪಾರ್ದು ಗ್ರೈಂಡ್ ಮನ್ಪುಗ ತುಳಿ ಆತು ಉಂದಾಂಡೆ ಯಾವುದು ಇತ್ತ ಸೈಡ್ ದಿಕ್ಕೊಂಜಿ ಒಂಜಿ ಪುಲಿನ ಲಿಂಬೆಗೆ ಅದ್ರ ಪುಲಿನ ನೀರು ಪಾರ್ದಿತ್ತೆ ಒಂಚೂರು ಬಿಸಲೆಗೆ ಎಣ್ಣೆ ಪಾರ್ದು ಐಕೊಂಜಿ 2 ಕಂಡೆ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಪಾಡ್ನ ಟೇಸ್ಟ್ ಹಾಕು ನಮ್ಮ ಮಸ್ತ್ ಪಾಡ್ನ ನೀರುಳ್ಳಿ ಫ್ರೈ ಮನ್ಪು ಒಂಚೂರು ಎಡ್ಡೆ ಫ್ರೈ ಆಡಿದ್ಜಿ ಅದ ಫ್ರೈ ಅಂಡೆ ಯಾವುದು ನೆಸಲ್ ತಪ್ಪು ಫ್ರೈ ಅಂಡೆ ಯಾವುದು ಕೋರಿ ಪಾಡ್ಕ ನಮ್ಮ ಪೀಸ್ ಮಂತಿತ್ತನ ಲುಂಬಿತ್ತನ ಮುಂಚಿ ಮತ್ತು ಯಾನ ದೊಂಬುಡು ಮುಂಚಿ ಕೊತ್ತಂಬರಿ ಜೀರಿಗೆ ಮತ್ತು ದೊಂಬುಡು ನುಂಗಾದಿತ್ತೀನಿ ಇಂಚನೆ ಮಂತು ತೂಕ ಪಣ್ಣದು ಪೊದುಪಂದನೆ ಮಂತು ತೂಕ ಪಣ್ಣದು ಮಂತೀನಿ ಬಾರಿ ಸೋಕಾತು ನಿಕ್ಲೋರ ಮಂತು ತೂಲಿ ದಾಲ ಪೊತ್ಪೆರೆಚ್ಚಿ ದೊಂಬುಡು ನುಂಗು ನಾವು ಕ್ರಿಸ್ಪಿ ಅದು ಬರ್ಪುಂಡು ಐನಿ ಮಿಕ್ಸಿಡ್ ಗ್ರೈಂಡ್ ಮಂದು ನಾನು ಚೂರು ಇತ್ತೆ ಮಂಜಾಲ ಪೊಡಿ ಪಾಡ್ಗ ಟೇಸ್ಟ್ ತಕ್ಕ ಉಪ್ಪು ಪಾಡ್ಗ ನಮ್ಮ ಕಂತೆ ಲೆಕ್ಕನೆ ಮುಂಚಿನ ಲುಂಬುದು ಪೊರ್ಲು ದೊಂಬೆರೆ ದೊಂಬು ಬೋಡು ಪೊರ್ಲು ದೊಂಬು ನುಂಗಾದಿಂದ ರಪಕ್ಕ ಕಚ್ಚಿ ಮನ್ಪೆರೆ ಹಾಕೊಂಡು ಮತ್ತೆ ಪೊಡಿ ಮಂದಿನ ಮುಂಚಿದ ಪೊಡಿ ಪಾರ್ದು ಮಿಕ್ಸ್ ಮನ್ಪುಗ ನೀರು ಮೈಪೆರೆ ಇಜ್ಜಿ ನೀರು ಮೈಪುನ ಬೊಡ್ಚಿ ನಮ್ಮ ಇದು ಪುಳಿತ ನೀರು ಮೈತು ನನ್ನ ಯಾವುದು ಬೇತೆ ನೀರು ಬೋಡೊಂದಿಜ್ಜಿ ಅಂಚೆ ಒಂಜಿ 2-4 ಸರಿ ಮಂತು ಏನು ನುಂಗಾದು ಐಟಿ ಡೈರೆಕ್ಟ್ ಮಿಕ್ಸಿ ಮಂತದು ಅಂದರೆ ಸೋಕು ಬತ್ತನ ಈಗ ನಿಕ್ಲೋರ ಪನ್ಕ ಬಂದದು ಮತ್ತು ಪುಳಿತ ನೀರು ಮೈತೆ ತುಳಿ ಐತನೆ ನೀರು ಬತ್ತನ ತುಳಿ ನೀರು ಮೈತೀಜಿ ನಾನು ಸುಕ್ಕ ಬಂದೆ ಕೆಡ್ಡೆ ಸುಕ್ಕ ಅವಡು ನಮ್ಮ ಗ್ರ್ಯಾಂಡ್ ಮಂದ ತಾರ ಏನು ಪಾಡೋನ್ಗ ಪಾಡ್ದು ಫುಲ್ಲು ಮಿಕ್ಸ್ ಮನ್ಪುಗ ಮೆಲ್ಲ ಮಿಕ್ಸ್ ಮನ್ಪುಗ ಜಾಸ್ತಿ ಇಂದು ಪಂತನ ತುಂಡು ಪೀಸ್ ಹಾಪುನು ಪಂಡ ಬಾಯ್ಲರ್ ಕೋರಿ ಅತ್ತೆ ಒಂಜೆಂಟು ಇಂದು ಹಾಪುನು ಚೂರು ಕೊದ್ದಿ ಬಣ್ಣಗನೆ ದಾರಿ ಪಾಡ್ನ ಯಾವುದು ಮತ್ತು ಎಡ್ಡೆ ಸುಕ್ಕ ಬೊಡ್ತುಂಡ ಫ್ರೈ ಅಡೆಗೆ ಮಂದು ನುಪ್ಪೊಲಿ ಫ್ರೈ ಅಡೆಗೆ ಸುಕ್ಕನ ಅಂತ ಗಸಿ ಬೊಡ್ತನಕ್ಲೆ ಚೂರು ನುಪ್ಪುನದು ಎತ್ತು ನಾನು ನಾನು ಎಡ್ಡೆ ಸುಕ್ಕ ಮಂದದಲ್ಲ ಐತೆ ಪುಡಿ ಅದು ಶೋಕಾದು ಬತ್ತನು ಮತ್ತು ಸುಕ್ಕ ರೆಡಿಯಾಡು ತುಳಿ ಇಂಚಾಂಡು ಸುಕ್ಕ ಬಾರಿ ಟೇಸ್ಟ್ ಆಪು ನಿಕ್ಲೋರ ಮಂದು ತುಳಿ ಇಂಚಂಡು ಪಂಡು ಕಮೆಂಟ್ಸ್ ಪನ್ಲೆ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಂಗೆ ತುಳಿ ಕೋರಿ ಸುಕ್ಕ ಏತು ಪಕ್ಕ 10 ಒಂಜಿ 4 ಗಂಟೆ ದಿಢೀರ್ ಆಪುನ ಸುಕ್ಕಂದು ಪಕ್ಕ ನಮ್ಮ ಮುಂಚೆ ಸಾಮಾನು ಇತ್ತು ನಾನು ರೆಡಿ ಇತ್ತು ನಾನು ನುಂಗಾದಿದ್ದು ಬಾಯ್ ನಾನೊಂದು ವಿಡಿಯೋ ದಿಕ್ಕಗ ಬಾಯ್.